ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಿರಲಿ, ನಾನು ಹುಷಾರುಳ್ಳೆ. ಫೈನಲಿ ಎಂಕ್ಲ ಚಾನಲ್ದು 4,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡು. ಥ್ಯಾಂಕ್ ಯು ಸೋ ಮಚ್. ಇದು ಗಂಟೆ ರಾತ್ರಿ 8 ಗಂಟೆ ಆಂಡು. ರಾತ್ರಿ 8 ಗಂಟೆ ಈ ವಿಡಿಯೋನು ನಿಖಲು ಎಲ್ಲೇ ಬೈಯಡು ತಗೊಂಡಿಪ್ಪಾರು 7 ಗಂಟೆ ಇರ್ದು ಪುಕ್ಕ ಮತ್ತೆ ನಿಖಲು ವಿಡಿಯೋ ತೊಗೊಂಡಿಲ್ಲರುತ್ತೆ. ಇನ್ನು ದುಮ್ಮುನಾಣಿ ರಾತ್ರಿ 8 ಗಂಟೆದ ವಿಡಿಯೋ ಒಂದು. ಸೊ ಯಾನು ಏಪಲ್ 8 ಗಂಟೆಗೆ ಅಂಗಡಿ ಎನ್ನ ಡ್ರೆಸ್ದ ಅಂಗಡಿ ಕ್ಲೋಸ್ ಮಾಡ್ತದೆ ಇಲ್ಲಡೆ ಪೋಪುನೆ ಇತ್ತಾನು ಇಲ್ಲಡೆ ಪೋಂದುಲ್ಲೆ. 4,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ನ ಲೆಕ್ಕಡು ಆಯ್ತಾನೊಂದು ಸ್ಪೆಷಲ್ ಮನ್ಪೊಡತ್ತೆ ತೂಕದಾಯ್ತ ಮನ್ಪುಗ ಅಂದ್ರೆ ಫಸ್ಟ್ ನಮ್ಮ ಅಂಗಡಿನ ಕ್ಲೋಸ್ ಮಾಡ್ತದೆ ಇಲ್ಲಡೆ ಪೋಯ್ ಬಲೆ. ಚಾರ್ಜರ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಚಾರ್ಜರ್ನ ಮರತ್ತೇಂಡ ಇನ್ನು ರಾತ್ರಿ ಮೊಬೈಲ್ ಸ್ವಿಚ್ ಆಫ್ ಎನ್ನ ಚಾರ್ಜ್ ಕಮ್ಮಿ ಉಂಡು. ಮುಖ್ಯನ ಅಂಗಡಿದ ಕೀ ಹೋಲ್ ಉಂಡು ಈ ಡೈಲಿ ಏ ಪಲಂಚೆನೆ ಒಂದು 5 ನಿಮಿಷ ಕೀನ ನಾಡ್ಯರು ಉಂಡೆ ಏ ಪಲ ಒಂದೊಂದು ದಿನ ಒಂದೊಂದು ಜಾಗದಲ್ಲಿ ನಂಚೆನೆ ಆಪಣೆ. ಎಸ್ ಗಾಟ್ ಇಟ್. ಬಾಯ್ ತುಂಬುದೇ ಇಲ್ಲ ಎಂಕ್ಲು ಎಲ್ಲಿ ಪುನಗಿತ್ತನೇ ಇಲ್ಲ ಈತ ಬಾಡಿಗೆ ಕೊಡ್ತಾ ಹಿಂದಿ ದಕ್ಲು ನೆಟ್ ಸೆಂಟ್ರಿಂಗ್ ಬೇಳೆ ದಕ್ಲು ಎಂತ ಪಪ್ಪನ ಅಂಗಡಿಗೆ ಬತ್ತೆ. ಪೋಡೇನು ಇಲ್ಲಡೆ ಅಪ್ಪೆ ರೊಟ್ಟಿ. ಹಾ ಹಾ ಆಲ್ರೆಡಿ ಕಜಿಪ್ಪ ಆಗ್ತದೆ ನೆಗ್ದಿ ಕೋರಿ ಕಜ್ ಬಂತದಲ್ಲ ಕಬಾಬ್ ಗೊಂತೆ ಪೀಸ್ ದಿಲ್ಲ ಅಂತ ಬಂದಿಟ್ಟ ಹಾ ದಿಡ್ದಲ್ಲ ಇತ್ತೆ ನಮ್ಮ ರಪ್ರಪ್ಪ ಕಬಾಬ್ ಮನ್ಪುಗ ಏನ್ ಅಂಗಡಿ ಹಿಡ್ದು ರೊಟ್ಟಿ ಕಬಾಬ್ ಮಸಾಲ ಬುಕ್ಕ ಎಣ್ಣೆ ತಾರದೆಣ್ಣೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪತ್ತೊಂದು ಬತ್ತೆ ಅಪ್ಪೆ ಬತ್ತದೇರಿ ಬಲೆ ಪಾತಿರ್ಗ ಅಪ್ಪೆಡ ಅಪ್ಪೆ ಇತ್ತೆ ಪಿದಾಜ್ನೇನ ಕತ್ತಲೆಗ್ ಯಾರು ಬೈಯಾಡು ಉಂಕ್ಲೆ ಅಂದೆ ಎಡ್ಡಾನು ಬತ್ತನ ಎಡ್ಡಾಂಡು ಹಾ ಎಡ್ಡಾನು. ಓಕೆ ಬಂದುಲ್ಲ ನಿಕ್ಲಿಗಿಂತ ಗೊತ್ತಾದಿಪ್ಪು ಆಲ್ರೆಡಿ ಅಂದ ಆಯ್ತ ಮಾಡ್ತಾರೆ ಪೋಂದುಲ್ಲ ಅಂದ್ರೆ ಚಿಕನ್ ಕಬಾಬ್ ಮಾಡ್ತಾರೆ ಪೋಂದುಲ್ಲ ಹೆಂಗ್ ಗೊತ್ತು ನಾನು ಯೂಟ್ಯೂಬ್ ವಿಡಿಯೋ ತೋದು ಅಂತ ತೊಂದಿಲ್ಲ ಫಸ್ಟ್ ಕೆತ್ತಿ ಬಾಡುಡಿಗೆ ವಿಡಿಯೋ ಅಂಚೆ ಕೊಡತ್ತಲ್ಲ ಅಲ್ಲಿ ಸೊ ಕೆತ್ತಿನ ಗಟ್ಟಿ ಬಿಡ ಓಕೆ ಕೆತ್ತಿ ಇದ್ದ ಬಾಡಿ ಕೆತ್ತಿ ಆಯ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಸ್ಪೂನ್ ಆತು ಜಾಸ್ತಿ ಒಂಜಿ ಸ್ಪೂನ್ ಆತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವಾಯಕ ಚಿಕನ್ ಕಬಾಬ್ ಮಸಾಲ ಪೂರ ಬಾಡಿ ಒಂಜಿ ಪ್ಯಾಕೆಟ್ ಫುಲ್ಲು ಒಂದು 10 ರೂಪಾಯಿಗ. ನೆಕ್ಸ್ಟ್ ಚೂರು ಮುಂಚಿತ ಪುಡಿ ಬಾಡ್ರೆ ಖಾರ ಯಾವ ನಾನಂತೆ ಒಂದು ಅರಿತ ಪುಡಿ ಒಂಜಿ ಸ್ಪೂನು ಅರಿತ ಪುಡಿ ಆಯ್ಕ ಚೂರು ಉಪ್ಪು ಇಲ್ಲ ಬಡ ಹಾಕೊಂಡು ನನ್ನದೇನು ಕಲರ್ ಅವಡು ಸೂಪಡೆ ಕಲರ್ ಅವಡು ಕೆಂಪಂಡು ನನ್ನ ನೆಕ್ಕಿತ್ತೆ ಚಿಕನ್ ಪೀಸ್ ಪಾಡು ಆಯ್ಕೆ ಸರಿ ಕಲರ್ ಸೋಡು ಸೋಕು ಕಲರ್ ಉಂಡು ನನ್ನ ನೆಕ್ಸ್ಟ್ ಸೋಕು ಕಲರ್ ಉಂಡು ಚಿಕನ್ ಪೀಸ್ ಪಾಡು ಚಿಕನ್ ಪೀಸ್ ಅಮ್ಮ ಸೋಕು ಮತ್ತು ದೀತಿರು 2 5 7 10 ಓಕೆ ನಾನು ಮಿಕ್ಸ್ ಮಾಡ್ಕೊಡು ಸೋಪುಡಿ ಒಂದಿಷ್ಟು ಸೋಕು ಮಿಕ್ಸ್ ಆಡು ತೋಲ್ ನಿಕ್ಲು ನನ್ನನ್ನು 3/4 ಗಂಟೆ ದೀಡೋಡು 3/4 ಗಂಟೆ ಅರ್ಧ ಗಂಟೆ ದೀದಾಯಕ
ಎಣ್ಣೆ ಇಟ್ಕೊಂಡು ಸರಿ ಮಿಕ್ಸ್ ಆಗ್ತಿದ್ವಿ ಸರಿ ಮಿಕ್ಸ್ ಆಗೋದು. ಓಕೆ ಸಾರಿ ಫ್ರೆಂಡ್ಸ್ 20 ಮಿನಿಟ್ಸಿಗೆ ಸ್ಮಾಲ್ ಕರೆಕ್ಷನ್ 20 ಮಿನಿಟ್ಸ್ ಆಯ್ಕೆ ಎಣ್ಣೆ ಇಡ್ಬಿಡುಡು. ಸಾರಿ ಒಂಜಿ ಐಟಮ್ ಬಾಕಿ ಉಂಟು ಮಣಿಯರೆ ಲಿಂಬೆ ಒಂಜಿ ಕುಂಟುಡು ಯಾ ಮೀದು ದೀಪದ ಇದಂಡು ಉಣ್ಪರಪ್ಪೆ ಉಣ್ಪರ ತೈರಾಯ್ಡ ಇತ್ತೊಂಜಿ ಕತೆ ನೆನಪಾಂಡಪ್ಪೆ ಕತೆ ನೆನಪಾಂಡ ಕತೆ ಕತೆ ಕೋಡೆಗೆ ಎದ್ದಿತ್ತೆ ಒಂಜಿಲ್ ನೆನಪಾದಿದ್ದ പോണ്ടാണ് ഏജ് സുഖിതന്റെ പള്ളി കട്ടെ കുട്ടല്ലേ 20 ನಿಮಿಷ ಆಯ್ಕ ಗ್ಯಾಸ್ ಆನ್ ಮಾಡ್ತಿದ್ವಿ ಐಕ್ ತುಂಬೇನಾ ಎಣ್ಣೆ ಪಾಡ್ಲಿ ಏತ್ ಗುಡ ಆತು ಒಂದು 1/4 ಲೀಟರ್ ಎಣ್ಣೆ ಪಾಡಿಯ ಬುಕ್ಕ ಸೂ ಗೊತ್ತಲ್ಲಿ ಗೊತ್ತವಡ ಗೊತ್ತವೆ ಜೊತೆ ಎಣ್ಣೆ ಕಾಯಿ ನೆನೆಸೊಮ್ಮೆ ನಾನು ಒಂದಿ ಕಬಾಬನ್ನು ಸ್ವಲ್ಪ ಅಂಡ ಆಡೈತೆ ಸಾಬುದ್ದೆ ಅದಕ್ಕಿಂತ ಲೆಕ್ಕ ಸಾಬುದ್ದೆ ಅಂತ ಲೆಕ್ಕ ಲೆಕ್ಕದಲ್ಲ ಡೆತ್ತರಿಯೋ ಚಾವ ಸೂಪರ್ ಆತಂದು ಸತ್ಯ ಸೋಕಾತ್ ಈಗ ಅತ್ತೆ ಒಂದು ಗೊತ್ತಾ ನಾನು ತಿನ್ಲಗೆ ಎಂಚಾತನ ಬಲ್ಲ ಯಾಮಂತನೆ ಕಬಾಬು ಹಾ ಯಾವಂತನೆ ತಿನ್ಲೇ ಇರಿ ತಿಂತುಲೆ ಎಂಚಾತಂಡು ಎಟಾತಂಡ ಉಪ್ಪು ಜಾಸ್ತಿ ಆತಂಡ ಇಜ್ಜಾತಿ ಎಡ್ಡಾಯ್ತು ಬೋಡ ನನ್ನಂಜಿ ಬೋಡ ಹಾ ವೆನ್ನ ಕಿಸೆರ್ದು ಬೂರ್ನೆ ನಾನು ಬೋಡಪ್ಪ ಅದೇ ಕೋರಿ ರೊಟ್ಟಿಲ ಚಿಕನ್ ಸಾರ್ಲ ಸೂಪರ್ ಕಾಂಬಿನೇಷನ್ ಅಪ್ಪೆ ಕಜ್ಜಿಪೇಟ ಆಯ್ತನ್ನ ಕಬಾಬ್ ಬೆಡ್ಡ ಆಯ್ತನ್ನ ಕಬಾಬ್ ಬೆಡ್ಡ ಆಯ್ತನ್ನ ಜಾಸ್ತಿ ಹಾ ಇತ್ತೆ ನೆಕ್ಸ್ಟ್ ಡೇ ಕೂಡ ರಾತ್ರಿ ಇಂಕ್ ವಿಡಿಯೋ ಮನ್ಪೆರೆ ಟೈಮ್ ತಿಕ್ಕದಿಜ್ಜಿ ಜೆತ್ತನೆ ಇತ್ತೆ ನೆಕ್ಸ್ಟ್ ಡೇ ಇತ್ತೆ ಅಂಗಡಿಗೆ ಪಿದಾಡ್ನಿಕ್ ದುಂಬು ಈ ವ್ಲಾಗ್ ನುಂಜಿ ಮುಗಿತು ಬಿಡ್ಪೆ. ಸೊ ಒನ್ಸ್ ಅಗೈನ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ಗು 4,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನಿಕ್ಲು ಜಿಂಜ ಜನ ಮೆಸೇಜ್ ಇಡು ಬುಕ್ಕ ಕಮೆಂಟ್ ಇಡು ಪುರಕ್ಕೇನು ಅಂತಾರೆ ಫಸ್ಟ್ ಪೇಮೆಂಟ್ ಬತ್ತನ ಪೇಮೆಂಟ್ ಏತ್ ಬತ್ತನ ಇನ್ಕಮ್ ಏತಂದು ಯಾನ್ ಈ ಚಾನಲ್ 1 ವರ್ಷ ಅಂಡ ವಿಡಿಯೋ ಪಾಡ್ನ ಕಮ್ಮಿ ವಿಡಿಯೋ ಪಾಡ್ದನೆ ಕಮ್ಮಿ ಅಂಡ 1 ವರ್ಷ ದುಮ್ಮೆ ಅನ್ನು ಸ್ಟಾರ್ಟ್ ಮಾಡ್ತದೆ ಎಲ್ಪದನ್ನ ವಿಡಿಯೋ ಅಂಡ್ ಇತ್ತೆ ರೀಸೆಂಟ್ ಅದು ಅನ್ನು ರೆಗ್ಯುಲರ್ ಅದು ವಿಡಿಯೋ ಪಾಡೋದಿತ್ತೆ
ಚಾನಲ್ ನಾನು 1 ವರ್ಷ ಪಿರವೇ ಸ್ಟಾರ್ಟ್ ಮಾಡ್ತದೆ ಅಪ್ಪಂಡ ಗ್ಯಾಪ್ ಕೊರ್ತು ವಿಡಿಯೋ ಪಾಡೊಂದಿತ್ತೆ. ಸೊ ಅಂಚ ಮೇ ಬಿ ಆತು ಗ್ರೋತ್ ಆತಿಜಿ ಇತ್ತೆ ಚೂರು ಗ್ರೋತ್ ಆವೊಂದುಂಡು. ಆ್ಯಂಡ್ ಎಂಕ್ ಈತ್ನೆಟ ಈ ಚಾನಲ್ದ ಫಸ್ಟ್ ಪೇಮೆಂಟ್ ಬತ್ತದಿಜಿ ಬತ್ತನ ಗ್ಯಾರಂಟಿ ನಿಕ್ಲೊಟ್ಟಿಗೆ ನಾನು ಶೇರ್ ಮಾಡ್ಪೆ. ನಿಕ್ಲ ಸಪೋರ್ಟ್ ಇರ್ದು ಎನ್ನ ಈ ತಾಲ್ನ ಗ್ರೋತ್ ಆಯ್ನೆ. ಸೊ ನಿಖಿಲ್ದ ಪಣದ ನಾನು ಬೇತೆ 2 ಪನೋಡು. ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನ ಸಪೋರ್ಟಿಗೂ. ನಾನೊಂಜಿ ವ್ಲಾಗ್ ತಿಕ್ಕುವೆ ಎಲ್ಲದ ವ್ಲಾಗ್ ಈ ವ್ಲಾಗ್ ನಿಕ್ಲಿಗೆ ಚೂರಲ್ನ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ ಪ್ಲೇ, ಶೇರ್ ಮನ್ ಪ್ಲೇ, ಸಬ್ಸ್ಕ್ರೈಬ್ ಮನ್ ಪ್ಲೇ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬೈ.